ನಮಸ್ಕಾರ ಫ್ರೆಂಡ್ಸ್, ಯಾನಿನಿ ಚಟ್ಟಂಬಡೆ ಮಲ್ತೊಂದುರ್ಲೆ. ಚಟ್ಟಂಬಡೆನು ಪುಲಾವ್ ದೊಟ್ಟುಗು ಇಜಿಂಡ ಅಂಚನೆ ತಿನ್ನೋಲಿ ಬಯ್ಯದ ಚಾತೊಟ್ಟುಗು ಚಟ್ಟಂಬಡೆ ತಿನ್ನರೆ ಭಾರಿ ಶೋಕ ಆಪುಂಡು. ಚಟ್ಟಂಬಡೆ ಮಲ್ಪರೆ ಯಾನು 2 ಕಪ್ ಕಡಲೆಬೇಳೆ, 1/4 ಕಪ್ ಉರ್ದ ಬೇಳೆ ತೆತ್ತೊಂದೆ. ಒಂದಿನ ನೀರಿಡು ದೆಕ್ಕದು 4 ಗಂಟೆ ನನಗ್ದಿತ್ತೆ. 4 ಗಂಟೆ ಆತಂಡು ಕಡಲೆಬೇಳೆ ಎಲ್ಲ ನನಿತು ಮಲ್ಲ ಆತಂಡು ನಾನು ಒಂದಿನ ಮಿಕ್ಸಿಡ್ ಕಡೆನಾಗ ಒಂದಿನ ಸಣ್ಣ ಕಡೆ ಇರಬಲ್ಲಿ ಜರಿಯಾದ ಕಡೆಯೋಡು ಪಟ ಒಂಜೊಂಜಿ ಕಡಲೆಬೇಳೆ ಇಂಚ ಚೋಜೊಂದು ಉಪ್ಪೋಡು ಇತ್ತ ಬೇಳೆಲೆಂಗೆ ಕಡೆದಾತಡು ನಾನು ಒಂದಕ್ಕೆ 2 ಸಣ್ಣ 3 ದಿನ ಅಂಚಿನ ನೀರುಳ್ಳಿ 4 ಕಾಯಿ ಮುಂಚಿ 1 ಇಂಚದಾತು ಶುಂಠಿ ರಡ್ಡೆಲ್ಲ ಯಾನ ಸಣ್ಣ 3 ಒಂದಕ್ಕೆ ಪಾಡೊಂದಿರ್ಲೆ ಒಂತೆ ಬೇವ್ರೆ 1/4 ಕಿಂಜ ಚಮಚ ಉಪ್ಪು ಪಾಡ್ದು ಶೋಕಡು ಮಿಕ್ಸ್ ಮಲ್ಪುಗ. ನಾನು ಒಂದೈತ ಕಿಂಜ ಉರುಂಡೆ ಕಟ್ಟದ್ದು ದಿಯೊಂದಿರ್ಲ ಉರುಂಡೆ ಕಟ್ಟದಾಂಡು ನನ್ನ ಕಾಯಾರಿಗೆ ಎಣ್ಣೆ ಬೆಚ್ಚದಿತ್ತೆ. ಎಣ್ಣೆ ಬೆಚ್ಚಾಯ್ಬೇಕ ಕೈ ಕೊಂಚೂರು ಎಣ್ಣೆ ಇಜಿಂಡ ನೀರಿನ ಪೂಜೊಂದು ಉರುಂಡೆ ಚಟ್ಟೆ ಮಲ್ತದು ಎಣ್ಣೆಗೆ ಬಿಡ್ಕ. ಬಣಲೆಡು ಒಂಜತ್ತ ಮಿತ್ತು ಒಂಜಿ ಬರಂದ ಲೆಕ್ಕ 10 ನಾತು ಪಾಡ್ಗ. ಎಣ್ಣೆಗೆ ಚಟ್ಟಂಬಡಿನ ಬುಡಿಪೆಟ್ಟು ಕೈಲಿ ಪಾಡ್ರೆ ಬಲ್ಲಿ ಪಾಡ್ರಂಡ ತುಂಡು ಹಾಪುಂಡು ಒಂಚೂರು ಕಾಯಿ ಬೊಕ್ಕ ಮಾತ್ರ ಕೈಲಿ ಪಾಡ್ರುಡು. ಎತ್ತೆ ಚಟ್ಟಂಬಡೆ ಒಂತೆ ಕಾಯೊಂದು ಬೈದನು ಉನೇನು ತಿರ್ಗಾ ಪಾಡ್ಗ. ಎಣ್ಣೆ ಏನು ಮೀಡಿಯಂ ಫ್ಲೇಮ್ ಹಿಡ್ದಿತ್ತೆ. ಹೈ ಫ್ಲೇಮ್ ಹಿಡ್ದಿಂದ ಪಿದಾಯ್ಡು ಕಾಯುಂಡು ಆಡೋಲಾಯ್ಡು ಪಜ್ಜೆ ಉರಿಯುಂಡು. 2 ಸೈಡ್ ಗೋಲ್ಡನ್ ಬ್ರೌನ್ ಕಲರ್ ಆನಮಟ ಏನು ಚಟ್ಟಂಬಡೆನ ಕಾಯಾವೆ. ಚಟ್ಟಂಬಡೆ ಐತೆ ಕಾಯ್ದು ನಾನು ನಿನ್ನ ದೆಪ್ಪುಗ ನಾನು ದಿನ ಉರುಂಡೆಲ್ಲ ಚಟ್ಟೆ ಮಲ್ತದ್ದು ಎಣ್ಣೆಗೆ ಬಿಡೋದಿಲ್ಲ. ಕರುಕುರು ತಿಂಡಿ ಚಟ್ಟಂಬಡೆ ರೆಡಿ. ನಿಕುಲ್ಲ ಟ್ರೈ ಮಲ್ತದ್ದು ಏನು ಚಾತನಂದು ಕಮೆಂಟ್ಸ್ ಇಟ್ಟು ಬನ್ನಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚೆನೆ ದನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.